ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರು ಇನಿ ನಮ್ಮ ಪದಿಂಗಿದ ಪರೋಟ ಎಂಚ ಮಲ್ಪನ್ ಪಂದ ತೂಕ. ಪದಿಂಗಿದ ಪರೋಟ ಮಲ್ಪರೆ ಬಾರಿ ಸುಲಭ. ಉಂದೆಕ್ ಹೆಚ್ಚ ಸಾಮಾನ್ ಬೋಡುಂದಿಜ್ಜಿ ಬೊಕ್ಕ ಬಾರಿ ರುಚಿಲ ಆಪುಂಡು. ಪದಿಂಗಿ ಪರೋಟ ಮಲ್ಪರೆ ಯಾನ್ ಮೂಲು ಒಂಜಿ ರಡ್ಡ್ ಕಪ್ ದಾತ್ ಪದಿಂಗಿನ ನನೆತ್ ದೀತೆ ರಾತ್ರೆಡ್. ಇದು ಕಾಣೆ ಅವೆನು ಬೇಯ್ಪಯೆ. ಹೆಚ್ಚ ನೀರು ಪಾಡಡೆ, ಏತ್ ಪದಿಂಗಿ ದೆತ್ತನ್ವರ ಆತೇ ನೀರು ಪಾಡ್ದು ಬೇಯ್ಪಲೆ. ಅವು ನೀರು ಐಟೆ ಡ್ರೈ ಆಪುಂಡು. ಅಲ್ಲ ಈ ನಮೂನಿ ನೆಕ್ಕಿತ್ತೆ ಉಪ್ಪು ಪಾಡ್ಗ. ಯಾನ್ ಮೂಲು ಖಾಲಿ ಒಂಜಿ ರಡ್ಡ್ ಪರೋಟ ಆಪುನದು ದೆತ್ತೊಂದೆ ಪದಿಂಗಿ. ಒಂಜಿ ಕಾಲು ಚಮಚದಾತ್ ಮುಂಚಿತ ಪೊಡಿ ಪಾಡ್ಲೆ. ನಿಕ್ಲೆಗ್ ಖಾರ ಹೆಚ್ಚ ಬೋಡಂಡ ಹೆಚ್ಚಲ ಮುಂಚಿತ ಪೊಡಿ ಪಾಡುಲಿ. ಇಂಚ ಮಿಕ್ಸ್ ಮಲ್ತದ ತೊಲ್ಲೆ. ಇತ್ತೆ ಮೂಲೆ ಚಪಾತಿದ ಹಿಟ್ಟು ಕಲತ್ ದೀತೆ. ಸೇಮ್ ಚಪಾತಿಗೆ ಇಂಚ ಕಲಪೋರ ಅಂಚನೆ. ಐಟಿತ ಒಂಜಿ ಮೀಡಿಯಂ ಸೈಜ್ದ ಉಂಡೆ ಮಲ್ಪುಗ. ಹೆಚ್ಚ ಮಲ್ಲ ಉಂಡೆ ಮಲ್ಪಡೆ, ದಾಯಪಂಡ ಅವು ಪದಿಂಗಿ ಪಾಡಿಬೊಕ ಮಸ್ತ್ ಮಲ್ಲ ಪರೋಟ ಆಪುಡು ಇಜ್ಜಿಂಡ. ಒಂದು ಮೀಡಿಯಂ ಸೈಜ್ ಮಲ್ತದು ಅಲೆ ಇಂಚ ಉಂದೆನ್ ಕಿನ್ಯ ಒಂಜಿ ರೌಂಡ್ ಮಲ್ಪುಲೆ, ಎಲ್ಯ ಲಾಟುಲೆ. ಅಲೆ ಈತ್ ಮಲ್ಲ. ನೆಕ್ಕಿತ್ತೆ ನಮ್ಮ ಒಂದು ಪದಿಂಗಿದ ಮಿಕ್ಸ್ಚರ್ನ ಪಾಡ್ಗ. ಒಂಜಿ ಮೂಜಿರ್ದ್ 4 ಚಮಚದಾತ್ ಪದಿಂಗಿ ಪಾಡ್ಲೆ ನೆಕ್. ಉಂದೆನಿತ್ತೆ ಪೂರ ಸೈಡ್ ಇಡ್ಲ ಇಂಚ ಮುಚ್ಚಿದ್ ಸೀಲ್ ಮಲ್ಪೊಡು. ಅಲೆ ಈ ನಮೂನಿ ಸೈಡ್ ಮುಚ್ಚಿದಲೆ ಇಂಚ ಸೀಲ್ ಮಲ್ತದೆ ತೊಲ್ಲೆ. ಕೈಟ್ ಒಂಚೂರು ಒತ್ತುಲೆ, ಚಟ್ಟೆ ಮಲ್ಪುಲೆ. ಇತ್ತೆ ಒಂದೇನು ಲಾಟುಗ. ಹೆಚ್ಚ ದಪ್ಪಲ ಲಾಟುಡ್ಚಿ, ಹೆಚ್ಚ ತೆಲುಪುಲ ಲಾಟುಡ್ಚಿ, ಮೀಡಿಯಂ ಲಾಟುಲೆ. ಮಸ್ತ್ ತೆಲುಪು ಲಾಟುಂಡಲ ಅವು ಪದಿಂಗಿ ಪಿದಾಯ್ ಬರ್ಪುಂಡು. ಅಲೆ ಇಂಚ ಕಾವಲಿ ಕಾಯಿಂಡು ನೆಕ್ಕಿತ್ತೆ ಒಂದು ಪರೋಟನ್ ಪಾಡ್ದು ರಡ್ಡ್ ಸೈಡಿಲ ಕಾಯವಡು. ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು ಬಂತೆ. ಇತ್ತೆ ಮಗತ್ ಪಾಡ್ಗ. ಇತ್ತೆ ನೆಕ್ ಕುಡೊಂಜಿ ಸೈಡ್ ಇಡ್ಲ ಕಾಯದು ತುಪ್ಪ ಪಾಡ್ಗ. ಇದಕ್ಕೆ ನೆಯ್ಯಿ ಪಾಂಡ ಮಸ್ತ್ ಟೇಸ್ಟಿ ಆಪುಂಡು. ಎಣ್ಣೆ ಆತು ಆತೊಂಜಿ ರುಚಿ ಆಪುಜಿ. ಇತ್ತೆ ಕುಡೊಂಜಿ ಸೈಡ್ಗ್ಲ ನೆಯ್ಯಿ ಪಾಡ್ಲೆ. ನೆಯ್ಯಿ ಒಂಚೂರು ಹೆಚ್ಚನೆ ಪಾಡ್ಲೆ, ರುಚಿ ಆಪುಂಡು ಹೆಚ್ಚ ನೆಯ್ಯಿ ಪಾಂಡ. ಇತ್ತೆ ಕಾಯಿಂಡು ಪರೋಟ. ಅಲ್ಲ ಈ ನಮೂನಿ ಇತ್ತು ಕಾಯಲೆ. ಫ್ರೆಂಡ್ಸ್, ಪರೋಟ ರೆಡಿ ಆಂಡು. ಇಲ್ಲಡ್ ಮಲ್ತು ತೂಲೆ, ಒಂದು ಬಾರಿ ರುಚಿ ಆಪುಂಡು. ಅಂಡ ಬೆಚ್ಚ ಬೆಚ್ಚನೆ ತಿನ್ಲೆ. ಎನ್ನ ಚಾನೆಲ್ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ದಿಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.